ನಮಸ್ಕಾರ, ಕಾರ್ಯಕ್ರಮಕ್ಕೂ ಸ್ವಾಗತ. ನಮಸ್ಕಾರ. ಒಂಚೂರು ಬಣ್ಣಗ ಲೇಟ್ ಅನ್ ಚಾ ಕಾಫಿ ಇದಲ್ಲ ಇಂದುದಲ್ಲ ಇತ್ತಿಂದ ಉಂಡು ಬಂಡ ಒಂಜಿ ಪಾತ್ರೆ ಒಂಜಿ ಪಾಡ್ದು ಒಂಚೂರು ಬತ್ತಿನಲ್ಕ ತೋಜುಂಡು ಅದಾಲಜಿ ಒಂಜಿ ನಮ್ಮ ನೆಕ್ ಪೋದಿತ್ತ ಪೋದು ಪುನಃ ಲಾಸ್ಟ್ ಒಂಜಿ ಎಲ್ಲಿಯ ಕೊರಿಯರ್ ಸ್ಮಾಲ್ ಪ್ಯಾಗ್ ಅವು ದೇತವ ತೊಂದರೆ ಜೊತೆ ನೋಮುಲ್ಪ ನಲಿಪೆರ ಬತ್ತಿರದಾಲ ಜತ ಪಾತೆರ ಮತ್ತದೆ ಇರು ಎಂಕಿನ ಕೇನೋರು ಏನಾಗಿ ಉತ್ತರ ಕೊಡ್ಬೋದು ನಾತೆ ಇದೇ ಇರ್ದ ನನ್ನದೇ ಎಡ್ಡೆ ಮಾಲ್ ಮಾತ್ರ ವಿಷಯ ಥ್ಯಾಂಕ್ಸ್ ನೆಕ್ ಮಾಡೋದು ಓಕೆ ಏನ್ ಬೇಕು ಲಾಬಿ ಬಂಡರದೆ ಲಾಬಿ ಇತ್ತನೇಟ ಮಲ್ತಿಜಿ ಮರೆ ಲಾಬಿ ಬೇತಾಕಲ್ ಮಲ್ತುಪ್ಪೇರ ಏನ್ ಲಾಬಿ ಮಲ್ತು ಬೈದಿನ ಹೇ ಎಂಕಲೆಲ್ಲ ಪಬ್ಲಿಸಿಟಿ ಆಪನ ಬರ್ಚಾ ಪತ್ತದಿನ ಎಂಕಲ್ ಅಂಚ ಎಂಕಲ್ ಪಬ್ಲಿಸಿಟಿ ಕೊಡದು ಎಂಕಲ್ ಅಲ್ಪ ಸೈಡ್ ಉಂಟು ಪಬ್ಲಿಸಿಟಿ ದ ಮರಲು ಜೋರು ಉಂಡು ಎಂಕಲ್ ಅಕ್ಲೆನ ಎದುರು ಕುಲ್ಲ ಇದು ವಾ ಕೈದಿನ ಬತ್ತಂಡ ಬಿರಾಡ್ ಪೊಲೀಸ್ ತಕ್ಲು ಉಂಟು ಜರ ಅವ ಪೊಲೀಸ್ ತಕ್ಲು ಕಲ್ವೇರ ಅತ್ತತೆ ಪೊಲೀಸ್ ತಕ್ಲು ಕಲ್ವೇರ ಎಂಕಲ್ ಪತ್ತಿ ನಿಂದ ಅವು ಕಲ್ವೇರತ್ ಆಂಡ ನಿಕುಲ್ ಅವ್ಳು ರೇಡ್ ಪಾರ್ರೆ ಪೋನಾಗ ನಿಕುಲ್ ಈ ಟಿವಿ ದಕಲ್ನ ಪೇಪರ್ ದಕಲ್ ಪೂರ ಕ್ಯಾಮರಾಮನ್ ಅಂದ ಎಲ್ಲಿ ಸಂಗೋಪಿನಿ ಅವ ಎಂಕಲ್ ಪಬ್ಲಿಸಿಟಿ ಮರೆ ನಿಕಲ್ ಪಕ್ಕ ಎಲ್ಲ ಚಾನಲ್ ನಿಕಲ್ ಏನ್ ಬತ್ತೊಂದ್ ಜರ ಓ ಸಾರ ಮುಂಜಾನೆ ಮದ್ಯ ಹಿಡಿಯಲು ದಾಳಿ, ರಾತ್ರಿ ದಾಳಿ, ಹಗಲು ದಾಳಿ ಪುರಪಾಟ್ ಜರ ಇಷ್ಟು ಮದ್ಯ ವಶವಾಗಿ ಎಂಕಿನ ವಶ ನಿಕ್ಲೆಗೆ ನ್ಯೂಸ್ ಮಾಡೋದು ಎಂಕಲ್ ನಿಕ್ಲೆ ಒಟ್ಟು ತಗೊಂಡು ಇದನ್ನ ನಿಕಲ್ ದಾಳ ಬೋರ್ಡ್ ದಾಳ ಐತಿ ಎಂಕಲ್ ಪತ್ತದ ಎಂಟು ಒಂದು ಕಣಪ್ಪ ಎಂಕಲ್ ನಿಕಲ್ ಈತನ ಎಂಟು ಒಂಜಿ ಬಾಟ್ಲಿ ತುಂಬ ಅದಾನ ಇಜ್ಜಾತ ನಿಕಲ್ ಖಾಲಿ ಕ್ಯಾಮರಲ್ಲ నేను ವೈರ್ಸ್ ಒಂದು 5 ದಿನ ಆತೇತ ನಿಕ್ಲೆಲ್ಲ ಎತ್ತು ದಿನ ಫಿರ ಬನ್ ಪಾರ ವಾಟ್ಸಾಪ್ ತಿನ್ನ ಕಾಡ್ಬಿಡ್ಲಿ ವಾಟ್ಸಾಪ್ ತಿನ್ನ ಕಾಡ್ಬಿಡ್ಲಿ ಫಿರ ಲೆದ ಬನ್ ಪಾರ ಬಾಕ್ ಅಂಡಲ ಒಂದು ಯಾನ್ ಪ್ರಶ್ನೆನ ಇರೇಕ್ ಕೇನೋಡೆ ಆಪುಂಡು ದಯಪಂಡ ಅಬಕಾರಿ ಪಂಡ ಅವು ಒಂಜಿ ಬಾರಿ ರಿಸ್ಕ್ ದ ಜಾಬು ರೈಡ್ಕ್ ಪೋಡು ರಾತ್ರಿ ಪಗಲು ಬಂದು ಕಾಡು ಸುದೆಟ್ ಬರಿಟ್ ಅಲ್ಪ ಮುಲ್ಪ ಪಂಡ ಮಸ್ತ್ ನಿಕುಲು ಬಂಗಗೆ ಪೋಡು ಅಂಡಲ ನಿಕಲ್ನ ಈತ್ ಜನ ಈ ಮಕ್ಕಳು ಪೊಲೀಸ್ ನಕಲು ನಿಕಲ್ನ ಆಫೀಸರ್ಸ್ ಪೂರ ಬೇಲೆ ಮಲ್ಪನಾಗ ಆ ಕಲೆ ಕೊಂಚಿ ಪ್ರಮೋಷನ್ ಸರಿ ಕಟ್ಟಿಟ್ಟು ಕೊರ್ಪುಜಾರು ಆ ಕಲೆ ಕೊಂಚಿ ಬೋನಸ್ ಸರಿ ಕಟ್ಟಿಟ್ಟು ಕೊರ್ಪುಜಾರು ಇಂಚ ಈ ಬಗ್ಗೆ ಈ ದಾದ ಅಂಡಲ ಒಂಜಿ ಇಂಚಿನ ಕ್ರಮಗೆ ತೊಂದರ ಗಂಗಯ್ಯ ಸರ್. ಹಲೋ ಸರ್, ಎಕ್ಸ್ಕ್ಯೂಸ್ ಮೀ ಓ ದೇವರೇ ಈ ಜನ ಅಂದೆ ಇರ್ಮುಲ್ ಜಪ್ಪರೆ ಬೈದಾರ ಸರ್. ಎಕ್ಸ್ಕ್ಯೂಸ್ ಮೀ ಗಂಗಯ್ಯ ಸರ್ ಎಂತಿ ಸಾವಿಯ ನಿನ್ನ ಕೋಡೆಲ್ಲ ರಾತ್ರಿ ಜಪ್ಪರೆ ಬಿಡ್ತೀಜಲ್ಲ ಮಾರ ಸರ್ ಪ್ಲೀಸ್ ಲೈವ್ ಶೋ ಪೋಂದುಂಡು ಜನಕ್ಕುಲ್ ತೂವೊಂದುಲ್ಲೇರು ಗಂಗಯ್ಯ ಸರ್ ಪ್ಲೀಸ್ ಇರ್ನ ಮಿನಿಸ್ಟರ್ಲ ತೂವೊಂದುಲ್ಲೇರು ಲೈವ್ ಡು ಮೂಲಿತ ನಿಮಿಷ ರಾವು ಕೋಡೆಲ್ಲ ನಿಕ್ತರೆ ಚಂದ ಸಾರಿ ಅಣ್ಣತೆ ಪೋಡೆ ಅಣ್ಣೆ ಇರು ದಾಯ ಕಿಂಚ ಮಲ್ಪೋರ್ ಸರ್ ಈತ್ ಬಂಗೋಡು ಈತ್ ಕಷ್ಟೋಡು ಈ ಪ್ರಶ್ನೆ ಪತ್ರಿಕೆ ಪರ ತಯಾರು ಮಾಡಿದೆ ಅಣ್ಣತೆ ಅಣ್ಣ ಯಾಕಾಡು ಪೂರ ಪಣ್ತೆ ನನ್ನಂಗಿನ ವೆರಿ ಇಂಪಾರ್ಟೆಂಟ್ ಕ್ವೆಶ್ಚನ್ ಉಂಟು. ಇಂಪಾರ್ಟೆಂಟ್ ಆ್ಯಪಲ್ಲ ಸುರುಟಿಗೆ ನೋಡು ನಿಮಿಷ ಚಾ ತೋಡಿ ಹೊಲ್ತಾ ಮತ್ತೆ ನಿಜವಾದ ಚಾ ಎಡ್ಡುಂಡು ಒಂದು ಪೊಡಿಯೋ ಹೊತ್ತು ಇರೇಕ್ ಎಂಕುಲ್ ಒಂಜಿ ಟೆಸ್ಟ್ ಮಲ್ಪರೆ ತೂಯಿನಿ ಯಾನು ಒಂಜಿ ನೋಡಿ ಪರ್ಪಿನ ಅಕ್ಲೇನು ಮಂಗೆ ಅನ್ಪಗಳು ಸುಮಾರು ಜನ ಉಳ್ಳೇರು ಆಂಡ ಈ ನಿಗಮದ ಅಧ್ಯಕ್ಷನ ಮಂಗೆ ಅನ್ಪರೆ ಆತ ಸುಲಭ ಇದ್ದಿದ್ದಾನೆ ಹೆಂಗೆ ಕಡೀರು ಕೊರೋನಾಗನೆ ಗೊತ್ತಾತನು ನಿಕ್ಲೆ ಎಂಕಲ್ ಮಂಗನ ಹಾಕ್ಲಿಂದ ಎಂಕಲ್ ಸರಿ ಇಲ್ಲ ಎಂದೇ ಉಳ್ದಾಳ ಸೆಂಡಿ ಬಿನಿ ತೋಜು ನಜ್ಜದ ಹೆಂಗೆ ಸೆಂಡಿದು ಎರೆ ಬರ್ ಇಜ್ಜಿ ಟಿವಿ ಬರ್ಬೋದು ಆಫ್ ಆತನು ಮೇರೆ ಒಂದು ಪ್ರಶ್ನೆ ನೆಟ್ ತಿಂಗಳದ ಇನ್ಕಮ್ ಇರೇಕ್ ಎಂಕ್ಲೆ ಕಮ್ಮಿ ಬೇರೆ ಎಂಕ್ಲೆಗೆ ಇಂಚ ಸ್ಯಾಲ್ರಿ ಪನ್ಪೇರದೆ ಸಂಬಳ ಅವು ಬಿಡ್ತು ಬೇತೆ ಅವು ಫಸ್ಟಿಗೆ ನೋಡು ಅವು 35,000 ಇಂಚ ಬರ್ಪುನ 165 ಪುಣ್ಣ 35 ಸ್ಯಾಲ್ರಿ ಐತಿ 165 ಇಂಚ ಪುರ ಬರ್ಪುನ ಒಟ್ಟಿಗೆ 2 lakh ಅದೇ ಮಾತ ಲೆಕ್ಕ ಕೊರ್ನ ಏನ್ ಬೇಕು ಮೂಲೆ ಕೊಲ್ಲೋಣ ಕೊರಂಟದ ಬೀಜದ ಪುರ ಗಂಗಸರ ಡ್ಯಾಮ್ ಅವು ಈ ಗಂಗಸರದ ನೆಕ್ ಸ್ಪಿರಿಟ್ ಮಾಡ್ಬೇರಿ ಇದು ಸ್ಪಿರಿಟ್ ಅವು ನಿಜವಾದ ಒರಿಜಿನಲ್ ಗಂಗಸರ ಅಪ್ಪಗೆ ಎಂಕ್ಲು ಮಾತ ಐಕ್ ಬಂದು ಜಾಗ್ರತೆ ಸ್ಮೆಲ್ ಪಿದಾಯ್ ಬಿಡು వచ్చింది ಕೆಲವು ನಾತತಿ ಎಚ್ಚಕ್ರಾದ ಮಾಲ್ ಉಂಡತಿ ಅವು ಮುನ್ಪದಕ್ಲಿಗೆ ಅಮಲ ಏನು ಗೊತ್ತಾಪಜಿ
ಮುಲ್ಪದ ಜನಕುಲಿಗೆ ಎಂಚ ಬಂಡ ಪರಿಪೆಟ್ಟಿಗೆ ಅಮಲ ಅಮ್ಮ ಪಾರ್ತಿಯಿಂದ ಗೊತ್ತಾ ಅವು ಹೆಚ್ಚಕ್ರಾಯದ ಮಾಲು ಮೆಲಾನೆ ಏರುನತೆ ಇದು ಬಿದವ್ರದ್ದು ಮಾಲ್ ತೂತಾರೆ ಏರ್ತುವುದು ಬೇರೆ ಚಾನ್ಸೇ ಬಿದವ್ರದ್ದು ಮಾಲ್ ಅಂಚೆ ಏತ್ತು ಬರಲಿ ಒಂಜಿ ಬಾಟ್ಲಿ ಬರೋಲಿ ಹೊರಿ ಹಾಕೊಳ್ಳುದು ಆಲ ಮಲ ವ್ಯಾಂಚನೆ ಕೊಲ್ಲುದು ಕಾಂಡ ಮಾತ್ರ ಡ್ಯೂಟಿ ಹೋಗಿ ಅವನಿಗಾಟ್ ಈತ ಮಲ್ಲ ಮೀಸೆ ದಿತ್ತಿನ ವೀರಪ್ಪನ ಮೀಸೆ ಜನಕುಲಿ ಪೋಡೆರ ಮಾತ್ರ ಮೀಸೆಗೆ ಮರ್ಯಾದೆ ಇಚ್ಚಿ ಸತ್ಯ ಅನ್ಪುಣ ಮೀಸೆ ಇಜ್ಜಿನ ಗೌರವ ಜಾಸ್ತಿ ಮೀಸೆ ಖಾಲಿ ಜನಗಳು ಪೋಡೆರ ಖಾಲಿ ಬರ್ನ ಖಾಲಿ ಹರಿಪರ ಹೊತ್ತಾರದ ಅಲ್ಲ ಅವಿಂಚ ಪರ್ಣತೆ ಆಯ್ತಾ ಪಾಂತೆ ಪೂರ ಮೂಲೆ ಬರ್ತವೆ ಪಕ್ಕ ಮುಲ್ಪಾಡ್ದು ಇಂಚವಂತನ ನಿಕ್ಲೇನು ನಿಕ್ಲೆ ಇಂಚಿನ ಬಂಡ ಹೆಡ್ಡಿಂಗ್ ಮಲ್ಲ ಬರೋ ಮಧ್ಯ ವಶತ್ತ ಸುರೂತ ಕೊಡ್ತಾರತ್ತ ಅವೇ ನಾನು ಕೇಸ್ ಕ್ಲಿಯರ್ ಅನ್ನಾಗ ಮಲ್ಲ ಬರ್ಪುಚ್ಚು ಬೇರೆ ಇಲ್ಲಿ ಮತ್ತೆ ಚೊಟ್ಟ ಚುಯ್ಯ ಪಾಡ್ಲೆ ಏನು ನಿಕ್ಲ ನ್ಯೂಸ್ ಪಾಡ್ಲಿ ಬ್ರೇಕಿಂಗ್ ನ್ಯೂಸ್ ಪಾಡ್ಲಿ ನಿಕ್ಲ ಜಿಲ್ಲೆಲ್ಲ ಪಾಡ್ ಬರುತ್ತಾ 1065 ಪಾಡ್ಲಿ ಯಾಣೆ ಬನ್ನಿ ಪಾಡ್ಲಿ ನಿಕ್ಲ ಉಳ್ಳೇತ ಕಟ್ಟದೆ ಉಳ್ಳೊಂದು ಪಂಡ್ರೆ ಒಂಜಿ ಎಲ್ಲ ನ್ಯೂಸ್ ಬತ್ತೊಂದು ಅರ್ಧ ಗಂಟೆ ಹೋಯ್ತೊಂದು ಪೇನು ಐನೆ ಪಣ್ಣೆನೆ ಬನ್ನಿ ñakke ನರಕದ ಮತ ಯಾನೆ ಬನ್ನಿ ಪಾಡ್ಲಿ ಆಪುನ ಆಡ್ತು ಬರ ಮಿಸ್ಟರ್ ಗಂಗಯ್ಯ ಡೋಂಟ್ ಚಾಲೆಂಜ್ ವಿತ್ ಮೀಡಿಯಾ ಪೀಪಲ್ ಐ ಚಾಲೆಂಜ್ ಓಕೆ ಯು ಕ್ಯಾರಿ ಆನ್ ತುಂಬುದೇನೆ ಗೆಂತಿಜಿಗೆ ಮಗ ನೆಟ್ಟು ಕೊಲ್ಲುದು ಇಂಗ್ಲೆ ನನ್ನ ಹೆಚ್ಚಜ್ಜಿ ಇಂಕ ಪುಣೆ 4-5 ತಿಂಗಳ ಎಕ್ಸ್ಕ್ಯೂಸ್ ಮೀ ಈ ರೇಂಜ್ ನಮ್ಮಲ್ಲಿ ಗುಂಡಾಗಿರಿ ಮಲ್ಪರೆ ಬರ್ತಾರ ಗುಂಡಾಗಿರಿ ಅತ್ತಲ್ಲ ಪೆದಂಬತ್ತಲ್ಲ ಈರ್ನ ಮೀಸೆ ತೂದು ಯಾನು ಪೋಡಿ ಬಣ್ಣದ ನೋಡ್ಚಿ ಮೀಸೆ ಕಿಸೆಡ್ದಿಲ್ಲ ಚಲನ್ ತೂದು ಚಲಲ್ ನೆನ್ ತೂದು ಪೋಡಿದು ಕುಳ್ಳುನೆ ಯಾಳತ್ತು ಗೊತ್ತಾನತೆ ಕೇಳ್ ಮಾತ್ರ ಕೇಳೋಣ ಮೇರೆ ಒಟ್ಟಾಚು ಒಕ್ಕುದಕ್ಕೆ ಎಂದು ಎಂಗ್ಲ ಉಳ್ಳಾಡಿತೀನಿ ಪಿದಾಗ ಹೋಯ್ಬಿಡತ್ತೆ ಅವು ಏರ್ಲ ಬಿಡ್ಬಿಜಾನ್ ಬಿಡ್ಬಿಡ ಜನಲಾತ್ ಗೊತ್ತಾಡತ್ತೆ ಇರೇಕ್ ಮಸ್ತ್ ಪವರ್ ಇಂಗು ಇಂಡಿಯಾರಿಗೆ ತೋಚ್ಬಾವನು ಎಂಕಲ ಒಂಜಿ ರಡ್ಡು ಬಾರ್ ಉಂಡು ಮೇರೆ ಎಂಕಲ ಒಂಜಿ ಫ್ಯಾಮಿಲಿ ಉಂಡು ಏನು ಒಂಜಿ ನಿಗಮದ ಅಧ್ಯಕ್ಷೆ ಕುಳಿದು ಪಾತ್ರೆ ಪಟ್ಟಿಗೆ ಒಟ್ಟು ಪಾತ್ರೆ ಪುಣತೆ ಎಲ್ಲ ಕಡ್ದಿದ್ದು ಹಿಂಗೆ ಅದೇ ಎಂಗಿನ ಮನ್ ಬರ್ತೀರು ಈರೇಗ ಪವರ್ ಉಪ್ಪು ಅಂಡ್ ಈರೇಟ್ ಜಾಸ್ತಿ ಪವರ್ ನಮ್ಮ ಟಿವಿ ದಗಲೆ ಗುಂಡಿಯೇ ಐಕ್ಯತ್ತ ಬಣ್ಣ ನೀರು ಮಲ್ತು ತೊಚ್ಬಾಲೆ ಯಾನ್ ಇತ್ತೆ ಮಲ್ತು ತೋಜಾವೆ ಯಾನ್ ಈರ್ನ ಮರ್ಯಾದೆಗೆ ಮರ್ಯಾದೆ ಗ್ಯಾರಂಟಿ ಮರ್ಯಾದೆ ಮರೆ ತುಲೆ ಇರೇಕ್ ಎಡ್ಡೆಡ್ ಪano ಡೈರೆಕ್ಟ್ ಕೋಆಪರೇಟ್ ಮಲ್ಪಲೆ ನಮ್ಮ ಒಂಚೂರು ಅಂಡರ್ಸ್ಟ್ಯಾಂಡಿಂಗ್ ಮಲ್ಪುಗ ಓಕೆ ಅವು ಚಾಲೆಂಜ್ ಎಂಚಿನ ನಮ್ಮ ಇರು ಎಟ್ಟೆ ಕ್ವಶನ್ ಕೇಳಲಿ ಮೇರೆ ಯಾನ್ ಎಟ್ಟೆ ಆನ್ಸರ್ ಮಲ್ಪುವ ಇರು ಇಂಗಳು ಕಲ್ವೇರ್ ಲೆಕ್ಕ ಕುಳ್ಳಾದಾರು ಒಂಚೂರು ನಮ್ಮ ಕೋಆಪರೇಷನ್ ಡುಪ್ಪಾಡು ಕೋಆಪರೇಷನ್ ಅಂತ ಈರೆಲ್ಲ ಆಪರೇಷನ್ ಮಲ್ತೊಂದುಲ್ಲ ಮೇರೆ ಸತ್ಯ ಬಂದ್ಬಿಡ ನೀವು ಕೋಆಪರೇಷನ್ ಹತ್ತಿ ಒಂದು ಈರೆ ಏನು ಮಲ್ಪಲು ಆಪರೇಷನ್ ನಂಗೆ ಗೊತ್ತಿಲ್ಲ ಓಕೆ ರೈಟ್ ಫಸ್ಟ್ ಅಂಡ್ ಲಾಸ್ಟ್ ದೈಜಿ ವರ್ಲ್ಡ್ ಚಾನೆಲ್ ಗೆ ಆನ್ ಬರ್ಪುನ ಅವ್ನು ನೆನಪುದಿಲ್ಲ ಫಸ್ಟ್ ಅಂಡ್ ಲಾಸ್ಟ್ ಯಾನ್ ಇರ್ನಂಚಿನಲ್ಲಿ ಲೆಪ್ಪುನ್ ಓಕೆ ಬಿಡಿ ಇರಿಂಚಿನ ಏನನ್ ಪೋಡ್ಪಾವ್ನ ಈರೇನ ಪಡ್ಬಾರ ಏನೋ ಒಂಜಿ ನಿಗಮ ಬಿರೆಲ್ ಇರ್ಲದಿಲ್ಲ ಉಲೆ ಓಕೆ ಅಲ್ಲೊಂಜಿ ನಿಗಮದ ಅಧ್ಯಕ್ಷ ಮೇರೆ ಓಕೆ ಪಾತೆರ್ನಗೊಂತ ವ್ಯಕ್ತಿ ತೂದು ಬಾತೆ ಓಕೆ ಇರೆಗ್ ನೆಟ್ಟಿ ಎತ್ತೊಂದುಂಡು ಸಾರಿ ಆತೆ ಎಂಕ್ಲ ಒಂಜಿ ಗೌರವ ಉಂಡು ಓಕೆ ಸಾರಿ ಕೈ ಹಂಚಿ ಸಮಾಧಾನ ರ್ಯಾಶ್ ಅನ್ನ ನಮ್ಮ ರ್ಯಾಶೆ 50 ಜನ 3-4 ಜನನ್ನು ಓಡಿಸುದು ಈರ್ನ ಜಾಗಡಿ ಯಾನಿತ್ತ ತಿಗಲೆ ಕೊರ್ದು ಯಾನು ಅಂದ್ ಇರ್ನ ತಿಗಲೆ ಕೊರ್ನೆ ಟಾಕ್ಲು ಉಂತೋಡತ್ತೆ ಮೇರೆ ಇರ್ನ ತಿಗಲೆ ಮಿತ್ತು ಉಂತುಂಡು ದಾದಾ ಪೋರು ವಾಪಜಿ ಪನ್ಪುಡಿಗಲ್ಲಿ ಅಕ್ಲೆ ಎಂಕ್ಲೆನ್ ಬೆರಿಬತ್ತನ ಎಂಕ್ಲೆ ಬಲ್ತದು ಅಲ್ಲ ಬರೀನ್ ಜಂಪ್ ಮಲ್ಪ ಅವು ಜಂಪು ಹೈ ಜಂಪ್ ಅಂಚದ ಎಂಕ್ಲೆ ಪ್ರಾಕ್ಟೀಸ್ ಒಪ್ಪುಂಡು ಹಿಡ್ದು ಕಲ್ಪಾಡ್ದು ಒಂಜಿ ಗುರಿ ಹಿಡ್ದು ಬೊಕ್ಕೊಂಜಿ ಗುರಿ ಲಾಗಿವೇರು ಓವು ಜಂಪು ಲಾಂಗ್ ಜಂಪ್ ಕರೆಕ್ಟ್ ಅಲ್ಪಾಡ್ದು ಮಿತ್ತಿತ್ತ ನಮಕು ಬಲಿಪುನತ್ತು ಅವು ಮರ ಬತ್ತೊಂದು ಗಿಡ್ಪು ಅತ್ತು ನಮ್ಮ ಅಲ್ಪಾಡ್ದು ಸೀದಾ ಸುದಕ್ಕಲಾಗದು ಓಡೋಡ್ ಪೋಪ ಓಡೋಡ್ ಎಂಕಲ್ ಪೋನಾಗ ಓಟ ಕಂಕಲೆ ಬೋರು ಆಯ್ತು ಸ್ವಿಮ್ಮಿಂಗ್ ಅಂಚಪುರ ಉಂಡು ಅವಿರ್ತಾದು ಅಬಕಾರಿ ನಿಗಮ ಈತ ಮಿತ್ತ ಬರಡು ನನ್ನ ಕಾರಣ 13 ಸರ್ತಿ ಸರಿ ಹಾಕದೇರಾ ಬಕ ಹಾಕಂಡೆ ಕುಳ್ದೇರಾ 13 ಸರ್ತಿ ಬಂಡೆ ಹಾಕದೇರಾ
ಚೋಲಿ ಬತ್ತಿನ ಕೂಡ ತೋಚ್ಪೋಡ ಇಡೀ ಡ್ರೆಸ್ ದೇತದು ಮುಸುಂಡುಗೆ ಹಾಕಿದೇರಾ ಮುಖದೊಟ್ಟೆಗೆ ಹಾಕಿದೇರಾ ನೀವೇಕೆ ಅಂತ ಐನೇ ಹೈಲೈಟ್ ಮಾಡ್ತಾರತ್ತ ಅದ ಆತೇತ ಇಂಚಾತು ಸರ್ ಈರು ಪಂಡ ಹಾಕಿದೇರು ಅದೇ ಮುಗಿ ಅಂತ ಹೊಡೆದಿದ್ದಾರೆ ಅಲ್ಲಿಗೆ ಮುಗೀತು ಇನ್ನು ಉದ್ದ ಎಳಿಬೇಡ ಉದ್ದದ್ದು ಪ್ರಶ್ನೆ ಅಲ್ಲ ಸರ್. ಅಲ್ಲ ಸರ್, ನನಗೆ ಸಿಕ್ಕಿದ ಮಾಹಿತಿಯ ಪ್ರಕಾರ ಮಾಹಿತಿಗೆ ಬೆಂಕಿ ಬಿತ್ತು, ಬೇರೆ ವಿಷಯ ಮಾತಾಡ. ಅಲ್ಲ, ನೀವು ಸಿಕ್ಕಿದ ಮಾಹಿತಿಯ ಪ್ರಕಾರ ನೀವು ಹಣ ತಿನ್ನುವುದಕ್ಕಿಂತ ಜಾಸ್ತಿ ಪೆಟ್ಟು ತಿಂದಿದ್ದೀರಂತೆ. ತಿಂದ್ರು ನಾವು ಸರ್ಕಾರಕ್ಕೋಸ್ಕರ, ಅದು ನೆನಪಿಡ್ಲಿ. ತಿಂದಿದ್ದೇವೆ ನಾವು ನಮ್ಮ ನಿಗಮಕ್ಕೋಸ್ಕರ, ನಮ್ಮ ಇಲಾಖೆಗೋಸ್ಕರ. ಅದಕ್ಕೆ ಮೆಡಲ್ ತಿಕ್ಕದಿರಿ. ಇದೆಲ್ಲ ಫೋಟೋ ಗಿಟ್ಟೋದೆಲ್ಲ ಉಂಟಾ? ಇಲ್ಲ, ಯಾನು ಕೊರೋನಾಗ ನಿಂತಿನ ಅವು ಬಂಗಾರ ತಂದು ಮಾರ್ರೆ, ಇಲ್ಲಲ್ಲಿ ಬತ್ತು ಉಪ್ಪು ಮಾರ್ರೆ ಅವು ಇಂಚಿನಿ ಅವು ಕೋಟಿಂಗ್ ಖಾಲಿ ಪದಕ್ಕ ಅಂಚ ಎಂಕಳ ಜೋಕಲು ಗೊಬ್ಬುದ ಹೊಲ್ದಾಕದಿ ಮದಪರ ಅಂದಿರ ಇದು ಕಾಮಿಡಿ ಇಲ್ಲ ಮಾತ್ರ ಎಂಗ್ಳು ವರಾರ ಇಲ್ಲ ಎಂಗ್ಳ ಭಾವನೆ ಮುಗಳು ಮತ ಕುಳ್ಳುದು ವರಾರ ಪಾತೆರ ಮಸ್ತ್ ಕಾಮಿಡಿ ಎಂಜಿನ ಗೊತ್ತೇ ಎಂಗ್ಳು ಒಂದು ರೈಡ್ ಹೋದಾನಾಗ ನಿಜವಾದ ಮಾಲ್ ಅವಳು ನಾಟ್ ತೆಗೆದಿನಿ ಮಾಲ್ ನಾಟ್ ತೆಗುಜಿ ಜನಲ ಹೆಚ್ಚಿ ಮಾರ್ರೆ ಇಡೀ ಇಲ್ಲದಲ್ಲ ಜನ ಹೆಚ್ಚಿ ಜನಪುರ ಎಂಜಿನ ಹೊಂಡ ಎಂಗ್ಳು ಬರ್ಪುಣ್ಣ ನ್ಯೂಸ್ಗೆ ಎಂದೇ ಬಲ್ತದೆ ಮಾತಾ ಸುದ್ದಿ ತೆಗೆದನ್ ಅಕಲೇ ಸುದ್ದಿ ತೆಗೆದನ್ ಪಂಡ ಎಂಗ್ಳು ಫೋನ್ ಮಲ್ತದ ಅತ್ತು ಇಂಚೆ ನಕಲು ಇಂಚೆ ಬಲ್ತೇನೆ ಎಂಕ್ಲು ಬಕ್ಕಾಲ್ ಪೊಕ್ಕಳು ತೂನಾಗ ಮಾಲ್ ತಿಕನ್ ಬಿರಿಲ್ ಮಾಲ್ ತಿಕನ್ ಇರಂಚೆ ಹುಚ್ಚು ತೋಜ ಇಳಕ ಅಂಚದ ಹೇ ಅವು ಬಾಡ ಅಂಚ ಮಾಲ್ ತಿಕ್ಕಿಬೇಕ ಎಂಗ್ಳು ಕುಳ್ಳೆ ಪಾರ ಒಂಚೂರು ತೂಕ ಟೆಸ್ಟ್ ಒಂಚೂರು ತೂಕ ಒಂದು ಮಾಲ್ ಎಡ್ಡೆ ಉಂಟ ಪಡ್ದು ಮಾರೇ ಪಡ್ದು ಎಂಕಲ್ ಅವಳಿ ಜೈದಿನಿ ಅತಿ ಲಕ್ಕನೇನು ಯಾಪ ಮನದಾನಿ ಮಧ್ಯಾಹ್ನ 10 ಗಂಟೆ ನಮ್ಮನ್ನ ಮಾಲ್ ಗೊತ್ತ ನಾಡ್ದು ಬೈದು ಜರ ನಿಕಲೆ ಏರು ಮಾರೇ ಏರೇ ಗೊತ್ತಿಲ್ಲ నువ్వు మాత్రం మరప్పరా పోలీస్ డిపార్ట్మెంట్ ఇస్తుంది ಒಂಜಿ ಕೈಟ್ ಗನ್ನು ಪುಣ ಜಪ್ಪರಲ್ಲಿ ಅವ್ನು ನೆನಪಿದಿಲ್ಲ ಡಿಪಾರ್ಟ್ಮೆಂಟ್ ದಾಗ ಲೇಪಲ ಕೈಟ್ ಗನ್ನು ಪುಣ ಜಪ್ಪರವಲ್ಲಿ ಡ್ಯೂಟಿ ಇತ್ತೆ ಪೋದು ಪುಣಗ ನಮ್ಮ ಗಂಗಸರ ಪತ್ತೆರೆ ಪೋತೀನಿ ಗಂಗಸರ ಪತ್ತದೇ ಜೈದಿನಿ ಬಂಡಾಪಗ ಅಯ್ಯೋ ಯಾನು ಒಂಜಿ ನಿಗಮದ ಅಧ್ಯಕ್ಷ ಅದು ಯಾನು ಪಂಪು ನೀತಿ ಗಂಗಸರ ಪರಂದಿನಕ್ಲು ಖಂಡಿತವಾದಲ ಪರೋಚಿ ಪರ್ದೆ ನರಮಣಿ ಬದುಕೋಡುಂದಿಚ್ಚಿ ಪರಂದೆ ಇತ್ತದಲ್ಲ ಈತ್ ವರ್ಷ ಬದುಕಿದವ್ರಿಗೆ ನನ್ನ ಬದುಕು ಜರ ಖಂಡಿತವಾದ ನಿಕ್ಲ ಆರೋಗ್ಯ ಎಡ್ಡಿಡು ಅಂಡ ಪರ್ಪಿನಕ್ಲೆ ಪರ್ಲೇದ್ ನ್ಯಾಲ್ ಪನ್ಪುಜಿ ನಿಕ್ಲ ಕುಪ್ಪಿಡೆ ಪನ್ಪುಂಡು ಒಂದು ಹಾನಿಕಾರಕ ಅಂಡ ನಮ್ಮ ಪರ್ಪ ಅಂಡ ಯಾಪ ನಂಗೆ ಪೋಡುಂದಂಡ ಒಂಜಿ ಚೂರು ಪರ್ದು ನಮ್ಮ ಖುಷಿಗೆ ಮಾತ್ರ ಪರೋಡು ಬೊಕ್ಕೊರಿಯನ ಖುಷಿಗೆ ಬೋಡಾದು ಅತ್ತನ್ನ ಬೊಕ್ಕೊರಿಯನ ಬೇಜಾರಿಗೆ ಬೋಡಾದು ನಮ್ಮ ಪರ್ರೆ ಬಲ್ಲಿ ಅವು ಖಂಡಿತವಾದಲ್ಲ ತಪ್ಪು ನೇಪಂಡ ಅವೇ ನಮ್ಮ ಆರೋಗ್ಯನ ಹಾಳು ಮಾಡ್ತಾರೆ. ರೆಡ್ಡನೆ ತೆಂಕಿನ ಅಂದಕೇಂಡ ನಮ್ಮ ಖುಷಿ ಟಪ್ಪೋಡುಂದಾಂಡ ನಮ್ಮ ಗಂಗಸರ ಪರ್ದು ಮಾತ್ರದ ಖುಷಿ ಎತ್ತು ನಮ್ಮ ಫ್ಯಾಮಿಲಿದ ಒಟ್ಟಿಗೆ ಯಾಪ್ಪಲ ಒಂಜಿ ಎಂಜಾಯ್ಮೆಂಟ್ ಯಾಪ್ಪಲ ಜೋಕುಲ್ನೊಟ್ಟಿಗೆನ ಅತ್ತ ನಮ್ಮ ಇಲ್ಲದ ಅಪ್ಪೆ ಅತ್ತಂದಾಂಡ ನಮ್ಮ ಬೊಡೆದಿ ಇಲ್ಲದ ಫ್ಯಾಮಿಲಿ ಫುಲ್ ಮಾತೆರ್ನೊಟ್ಟಿ ಖುಷಿಟ್ಟು ಪಾತೆರೊಂದಾಂಡ ಪರ್ದು ಪಾತೆರ್ನ ಗೌರವ ಕಮ್ಮಿ ಪರಂದ ಪಾತೆರ್ನ ಪಾತ್ರೆ ಅಪ್ಪಗಳ ಮಾತೆರ್ಲಿಕ್ಕೇನು ಕೆಲವರಿತ್ತೆ ಬೇಜಾರುಗಳ ಪರ್ಪೇರು ಇಲ್ಲಲು ಏರಂಡ ಡೆತ್ ಆಂಡ್ ಅವು ಬೇಜಾರಿಗೆ ಹೋದು ಪರ್ಪುನಿ ಕೆಲವರು ಲೆಕ್ಕೊಡ್ತಿಚ್ಚ ಖುಷಿ ಆನ್ ಹೆಂಗೊಂದು ದುಡ್ಡು ತಿಕ್ಕಂಡು ಹೆಂಗೆ ಸಂಬಳ ಒಂದು 500 ರೂಪಾಯಿ ಹೆಚ್ಚೆ ಬತ್ತಂದಿನಿ ಈ ತಿಂಗಳು ಅಪ್ಪಗ ಆ ಖುಷಿ ಮತ್ತು ಪರ್ಪುನಗಳು ಅವು ನಿಜವಾದ ರಾಂಗ್ ತಪ್ಪು. ನಮ್ಮ ಫ್ಯಾಮಿಲಿ ಎಡ್ಡೆಡು ಪೋಡು ಅತ್ತಂದ ನಮ್ಮ ಪೋಯಿನ ಅಲ್ಪ ನಂಗೆ ಗೌರವ ತಿಕ್ಕೊಡೊಂದಾಂಡ ಡ್ರಿಂಕ್ಸ್ ಮಾತ್ರ ಅತ್ತು ಡ್ರಿಂಕ್ಸ್ ಬಿಡ್ದು ನಮ್ಮ ಫ್ಯಾಮಿಲಿ ಖುಷಿ ಟಿಪ್ಪುಗ ಪೋಯಿನ ಅಲ್ಪ ಮಾತಿರಲಿಲ್ಲ ಎಡ್ಡೆ ಪುದರಿಕೆಯಿಂದ ಅವೇ ನಂಗೆ ಆರೋಗ್ಯ ಖುಷಿ ಟಿಪ್ಪುಲೆ ಜಾಲಿ ಟಿಪ್ಪುಲೆ ಓಕೆ ಆರೋಗ್ಯವೇ ಭಾಗ್ಯ. ಥ್ಯಾಂಕ್ ಯು ಈ ಜೀತ ಕೈ ಕೊರ್ರಿ. Be like Bola.